ಹಾಯ್ ಗಾಯ್ಸ್, ವೆಲ್ಕಮ್ ಟು ಮೈ ನ್ಯೂ ಲಾಗ್. ಮತ್ತೆ ಲಂಚಲ್ಲರ್ ಮಾತಿರಲ್ಲ ಸೌಖ್ಯ ಅನ್ನಂತದೆ ಯಾನ್ಲ ಸೌಖ್ಯಲೆ. ಸೊ ಇನ್ನಿತ್ತ ವಿಷಯದ ಪಂದು ನಿಕ್ಲೈಕ್ ಗೊತ್ತಾದಿಪ್ಪು ತಮ್ಮನೆ ಹೇಳ್ತದ್ದು. ಸೊ ಇನ್ನು ಅಕ್ಟೋಬರ್ 14 ಎನ್ನ ಯೂಟ್ಯೂಬ್ದ ಜರ್ನಿದ 2ನೇ ವರ್ಷ ಕಂಪ್ಲೀಟ್ ಆಂಡ್ ಸೆಕೆಂಡ್ ಆ್ಯನಿವರ್ಸರಿ ಎನ್ನ ಒಂದು ಯೂಟ್ಯೂಬ್ ಸ್ಟಾರ್ಟ್ ಮಂತದ್ದು. ಯಾನ ಸ್ಟಾರ್ಟ್ ಮಂತ್ ಆಂಡದಾದ ವಿಡಿಯೋ ಅಪ್ಲೋಡ್ ಮನ್ಪರ ಶುರು ಮಂತನೇ ಅಕ್ಟೋಬರ್ 14 ಅಂದು 2ನೇ ವರ್ಷ. ಇಡಮುಟ್ಟ ಇಂಕ್ ಐನಂಚಿನ ಸಬ್ಸ್ಕ್ರೈಬರ್ 2 ವರ್ಷಡ್ ಕೆಲವುದಕ್ಲೆ ಮಸ್ತ್ ಸಬ್ಸ್ಕ್ರೈಬರ್ ಆದಿಪ್ಪುಂಡು. ಒಂಜಿ 50,000 ಐನಕ್ಲೆ ಇಪ್ಪಿರದನ್ನ ಹೊರಾಂಡ್ 2 ವರ್ಷಡ್. ಕೆಲವುದಕ್ಲೆಗ್ ನಲ್ಲ 1,000 ಡೇ ಇಪ್ಪೆರು, ಕೆಲವುದಕ್ಲೆ 500 ಡೇ ಇಪ್ಪೆರು ಅಂಚ. ಕೆಲವು ಟೈಮ್ ಎಂಚಿನ ಪಂಡ ನಮ್ಮ ವಿಡಿಯೋ ಪಾಡೊಂದಿತ್ತಲ್ಲ ಜಾಸ್ತಿ ಆಪುಜಿ, ವ್ಯೂಸ್ಲ ಜಾಸ್ತಿ ಆಪುಜಿ, ಸಬ್ಸ್ಕ್ರೈಬ್ಲ ಜಾಸ್ತಿ ಆಪುಜಿ. ಕೆಲವು ಟೈಮ್ ವಿಡಿಯೋ ಪಾಡಂದೆ ಅಂಚ ಆಪುಂಡು. ಸೊ ಎಂಕದಾದ ಪಂಡ ಒಂಜಿ ರಡ್ಡ್ ಸರ್ತಿ ಅದಾನೆ ಎನ್ನ ಒಂಜಿ ರಡ್ಡ್ ವಾರ ಗ್ಯಾಪ್ ಇತ್ತು. ನಾವು ಗುಂಟೆ ಯಾನು ಕಂಟಿನ್ಯೂಸ್ ಲಾಗ್ ಪಾಡೊಂದಿತ್ತೆ ಆನ್ಲ ಎಂಕ್ ಆತ್ ಸಪೋರ್ಟ್ ಎಂಕ್ ಸ್ಟಾರ್ಟಿಂಗ್ ತಿಕ್ಕದನ ಮಿಡ್ಲಿಡ್ ತಿಕ್ಕಜಿ 2 ವರ್ಷದ ಮಿಡ್ಲಿಡ್. ಎಡ್ದಕ್ಕೆ ಏನು ಜಾಬ್ದು ಒಂಜಿ ಪಂಡತ ಎಂಕ್ ಫ್ರಾಡ್ ಅಂಡ್ ಒಂಜಿ ಗೌರ್ಮೆಂಟ್ ಜಾಬ್ ಉಂಡು ಪಂದು ಮೋಸ ಪೋಯೆ ಅಂತ ಪೂರ ಪಂಡೆ ಆಯ್ತಾ. ಅವು ಅದು ಹೋಮ್ ಟೂರ್ ಪೂರ ಮಂತಿಬೇಕು ಒಂಚೂರು ಎಡ್ಡೆ ವ್ಯೂಸ್ ಬರೋದುಂಡು. ಸೊ ಫೈನಲಿ ಇತ್ತೆ ಆಂಡ್ಲ ಇಂಕ ಒಂಚೂರು ಸಬ್ಸ್ಕ್ರೈಬರ್ ಆಯಿರತ್ತ ಪಂದು ಖುಷಿ ಆವೊಂದುಂಡು. ಲೇಟ್ ಆದಂಡ್ಲ ಆಂಡತ್ತ ಪಂಡ ಯಾನು ಬುಡ್ಪುನ ಸಿಚುವೇಶನ್ ಮಟ್ಟ ಪೋದಿತ್ತೆ. ಲಾಗಿಂಗ್ ಬೋಡಿಯರ್ನೆ ಬೊಡ್ಚಿ ಪೊಕ್ಕಡೆ ಎಂಚಿನ ಟೈಮ್ ವೇಸ್ಟ್, ಎನ್ನ ನೆಟ್ಟಲು ವೇಸ್ಟ್, ಟೈಮ್ಲ ವೇಸ್ಟ್, ಒಂಚೂರು ದಾಲ ಇನ್ಕ್ರೀಸ್ ಲಾಪುಚಿಂದು ಪಂಡ ಯಾನು ಮುರಣಿ 2 ತಿಂಗಳು ಮುಟ್ಲ, ಮುರಣಿ 2 ತಿಂಗಳು ದುಂಬು ಮುಟ್ಲ ಎನ್ನ ಸಬ್ಸ್ಕ್ರೈಬರ್ 2,000 ಆಜಿನೋದು ಎಡೆ ಇತ್ತಂಡವ 2 ವರ್ಷ ಅವಂದತ್ತಂಡು ಆಣ್ಲ ಆತೆಡೆ ಇತ್ತಂಡು. ವೀಡಿಯೋ ಪಾಡೊಂದಿತ್ತೆ ಇತ್ತೆ ಎಂಚ ಪಾಡೊಂದಿಲ್ಲ, ವಿಡಿಯೋ ಅಂಚನೆ ಮುರನ್ಲ ಪಾಡೊಂದಿತ್ತೆ. ಬಟ್ ವ್ಯೂಸ್ ಬರೋಂದಿದ್ದಾನೆ ಇತ್ತೆ ಒಂಚೂರು ವ್ಯೂಸ್ ಬರೋಂದುಂಡು. ಸೊ ಎನ್ನ ಟೈಮ್ ಪಂಡ ಇಂಕ ಅಡೆಮುಟ್ಟ ಎಡ್ಡೆ ನಸೀಬ್ ಇಜ್ಜಂಡದನ್ನ ಇತ್ತೆ ಒಂಚೂರು ಯೂಟ್ಯೂಬ್ಡು ಎಂತದ ಎಡ್ಡೆ ಟೈಮ್ ಬರೋಂದುಂಡದನ್ನ. ಸೊ ಅಂಚಾದ ದಾದ ಪಾತಿರೊಂದಿಲ್ಲ ನಾನು ಅಂಚ. ಒಂದು ನಿಮಿಷ ಗೈಸ್. ಹಲೋ ಗೈಸ್, ಯಾನು ಅಲ್ಪ ಕುಲೊಂದಿತ್ತೆ ಕಾಲ್ಡ್ ಪಾತಿರ್ತಾನಾಗ ಅಲ್ಲಿ ಮಸ್ಕ ತೋಜುಂಡು ದೈ ಕತ್ತಲೆ ಅಂದತ್ತ ನಂಚ ನಿತ್ತೆ ಬೇಲೆದಲ್ತ ಬತ್ತನತ್ತೆ ನಿಂಚೂರು ಬೇಗ ಬಿಡಿಯರು ಅಂಚ ಬತ್ತದ ಬ್ಲಾಗ್ ಸ್ಟಾರ್ಟ್ ಮಾಡ್ನ. ಸೊ ವಿಷಯ ಅವೇ ಏನ 2 ವರ್ಷದ ಆ್ಯನಿವರ್ಸರಿನಿ ದಾದ ಯೂಟ್ಯೂಬ್ ಸ್ಟಾರ್ಟ್ ಮಾಡ್ತದೆ ಆಯ್ನ ಅಂಚ ಮಸ್ತ್ ಖುಷಿ ಆವೊಂದುಂಡು. ಒಂಚೂರು ಬೇಜಾರ್ಲ ಒಂದುಂಡು 2 ವರ್ಷ ಯಾನು ಅರ್ಮಂತ ನೀತೆ ನಂದು ಮೇ ಬಿ ಎನ್ನ ಡೆಡಿಕೇಶನ್ಲ ಕಮ್ಮಿ ಇತ್ತಿನದನ್ನ. ಸೊ ಅವಳು ಒಂಜಿ ಪ್ರಾಬ್ಲಮ್ ಆದಿಪ್ಪು. ಹಿಡ್ದುಕ್ಕ ನಿಕ್ಲೆಗ್ ರೀಚ್ ಆಪುನಂಚಿನ ಕಂಟೆಂಟ್ ಇಜ್ಜಂಡದನ್ನ ಇತ್ತೆಲ್ಲ ಇಜ್ಜಿತೋಜುಂಡು ಒಲ್ಲ ಇದು ಪನ್ಪೇರು ಒಂಜಿ ವೀಡಿಯೋರ್ದು ನೋಟಿಫಿಕೇಶನ್ ಬಂದಾಗ ತುದು ಪೂಪು ನಂಚಲ ಆದಿಪ್ಪು ಗೊತ್ತು ಚಿಂಕದಾದಂದು. ಸೊ ಫೈನಲಿ ಇತ್ತಾಂಡ್ಲ ಇಂಕ ಒಂಚೂರು ದಾಯನ ವೀಡಿಯೋ ತೂವೊಂದುಲ್ಲೇರೊಂದು ಖುಷಿ ಉಂಡು. ಪಂಡ ದುಂಬುದೆಲಾಕನೆ ಇಜ್ಜತ ಆಯ್ತು ಒಂಚೂರು ಇಂಪ್ರೂವ್ ಆದಂಡತ. ಸೊ ಒಂಜಿ ಖುಷಿ ಉಂಡು. ಸೊ ನನ್ನ ದುಂಬುಗ್ಲಿಂಚನೆ ಇಪ್ಪಡು ಚೂರು ಒಂತೆ ಮಟ್ಟಡಲ್ಲ ಇನ್ಕ್ರೀಸ್ ಅಂದ್ಕೊಂಡ ಅವಳು ಎಂಕ ಖುಷಿ ಇತ್ತು ಸಮಯನೇ ಕಾತೆ ನನ್ನ ಕಾಪಂದಿಪ್ಪೇನ ಏನ 5,000 ಸಬ್ಸ್ಕ್ರೈಬರ್ ನನ್ನ ಆಗ್ತದೆ. ಈ ವಿಡಿಯೋ ನಾನು ಎಲ್ಲ ತಾನೆ ಲಂಚ್ ಪಾಡ್ವೆ ಬುಕ್ಕದಾತ ಪಂಡ ನಾಲ್ ಒಂದು ಕ್ವಶನ್ ಉಂಡು. ಒಂಜಿದಾದ ಪಂಡ ಒಂದು ಇರೋ ಚೇಂಜ್ ಆಪುಜಾರತ ಅಂದು ಕಮೆಂಟ್ ಇಂಚನೆ ಇಪ್ಪಲೆ ಚೇಂಜ್ ಆವರ್ಚಿಂದು ಅದನ್ನು ಇಂಚನೆ ಇತ್ತನು ಕಮೆಂಟ್. ಸೊ ಏನು ಪಂತೆ ಯಾನು ಇತ್ತೆಲ್ಲ ನಿಕ್ಲಿಗೆ ಕಮೆಂಟ್ಗೆ ರಿಪ್ಲೈ ಅಂತಂದಿಲ್ಲ. ಯಾನು ಮೇ ಬಿ ಆಗ್ಲಿ ಇಂಚನೆ ಪನ್ನಾದಿಪ್ಪು ಪಂಡ ಕಮೆಂಟ್ಸ್ ಮತ್ತು ರಿಪ್ಲೈ ಅಂತ ಇದು ಒಂಚೂರು ಒಂಜಿ 50K ಮತ್ತು ಆಯ್ ಬುಕ್ಕ ಕಮೆಂಟ್ಸ್ ಮತ್ತು ರಿಪ್ಲೈ ಅಂತ ನೆನು ಬಿಡ್ತಿರು ಆಂಡ ಒಂಜಿ ಲೈಕ್ ಕೊರ್ಪುನ ಆತೆ ಮನ್ಪಿರತ್ತ. ಸೊ ಅಂಚ ಅದಿಪ್ಪು ಆಗ್ಲು ಪನ್ನ ಪಂಡಿತ 5,000 ಸಬ್ಸ್ಕ್ರೈಬರ್ ಇಪ್ಪನಾಗ ಏನು ಮಾತ್ರೆಗಳ ರಿಪ್ಲೈ ಕೊರ್ಪೆ. 50,000 ಸಬ್ಸ್ಕ್ರೈಬರ್ ಆತ ಒಂದು 50,000 ಸಬ್ಸ್ಕ್ರೈಬರ್ ಆನಾಗ ಏನು ಲೈಕ್ ಕೊರ್ಪೆ ಅಂಚೆ ಚೇಂಜ್ ಆರ ಬಲ್ಲಿ ಪನ್ನದಿಪ್ಪು. ಸೊ ಇಜ್ಜಿ ಎಂಕ ಕಮೆಂಟ್ ಮಾಡ್ತಾರೆ ಎಂಕ ಮಸ್ತ್ ಬಂಡ ಮಸ್ತ್ ಕಮೆಂಟ್ಗೆ ರಿಪ್ಲೈ ಅಂತಾರೆ ಮಸ್ತ್ ಬಂಡ ಮಸ್ತ್ ಇಷ್ಟ ಎಂಕ್. ಸೊ ಇನ್ನೇನು ಗಡಿ ಚೆಕ್ ಮಾಡ್ತಾ ಒಂದಿತ್ತು ವೈಟಿ ಸ್ಟುಡಿಯೋ ಬರ್ಪುನ ಚೆಕ್ ಅನ್ನ ಉಂಟಾ ಅಂದು ಬುಕ್ಕ ರಿಪ್ಲೈ ಅಂತ ಒಂದು ಕುಲ್ವೆ ಬಸ್ ಎಂಡತ್ತೆ ಏನು ಫ್ರೀ ಇತ್ತಂದ್ರೆ ರಿಪ್ಲೈ ಅಂತ ಒಂದು ಕುಲ್ವೆ ಎಡ್ದಕ್ಕದ ಚೇಂಜ್ ಆಯ್ರ ಸಾಧ್ಯನೇ ಇಜ್ಜಿಂದ ಹಾಕೊಂಡು ಒಕ್ಕ ನಿಕ್ಲು ಚೇಂಜ್ ಆಗಿ ನಿಕ್ಲಿಗೆ ಉಳ್ಳಾರತ್ತ ಪಂಡ್ರದು ಅಂಚಿತ್ತು ನಾಳೆ ಇಂಚಾಯ ಅವು ಬರು ಇಂಕ್ ಅಂಚ ಆಪುಜಿ ಅಂಚನಿಗೆ ಏನು ಅವಕಾಶನೇ ಕೊರ್ಪುಜಿ ಐದಕ್ಕದಾದ ಪಂಡ ಬುಕ್ಕೊಂಜಿ ಜನ ಕಮೆಂಟ್ ದಲ ಮಂತ್ನತ್ತು ಏನು ಇಂಚಾಯ ಪನ್ನ ದಾದ ಪಂಡ ಈ ದಾಯಿಗೆ ಮಾತ್ರೆಗಳು ಅದು ಸಲುಗೇಡು ಪಾತಿರ್ನೋ ಐದಕ್ಕೆ ಒಂಜಿ ಸಲಿಗೆ ಕೊರ್ಪನೇಕ್ ಏನು ಇಜ್ಜಲ್ಲ ಏನು ಇನ್ಸ್ಟಾಗ್ರಾಮ್ದು ಪೂರ ಮಸ್ತ್ ಸಲಿಗೆ ಕೊರ್ಪೆ ಅವು ಜಗಳ ಮುಟ್ಲ ಪೋಯ್ನಲ್ಲ ಉಂಡು ಪಂಡ ಎನ್ನ ಸಲಿಗೆ ಜಾಸ್ತಿ ಆದುಂಡತ ಅವು ಬುಕ್ಕ ಮಕ್ಳು ಸಲಿಗೆನ ಯೂಸ್ ಮಾಡ್ಕೊಂಡು ದಾದ ಮತ್ತು ಪಾತ್ರ ಸುರ ಅನ್ಪಿರ ಅವು ಎಂಗೆ ಇಷ್ಟ ಒಂದು ಜಗಳ ಮುಟ್ಟ ಪೋಯ್ನವಳು ಉಂಡು. ಸೊ ಹೆಂಗೆ ಇತ್ತಿತ್ತೆ ಒಂದೊಂದು ಜಾಸ್ತಿ ಸಲಿಗೆ ಕೊರಲ್ಲ ಬಲ್ಲಿಂದ ಅವು ಮತ್ತೆ ಏನಿತ್ತೆ ಕಲ್ತೊಂದಿಪ್ಪುನ ಐದಕ್ಕೆ ಪಾತಿರ್ವೇನು ಪಾತ್ರ ಅಂದೆಲ್ಲ ಕುಳ್ಳುಜಿ ಐದಕ್ಕದಾದ ಪಂಡ ಸಲಿಗೆಲ್ಲ ಕೊರೊರ್ಚಿ ಪಂಡಿರು ಐದಕ್ಕೆ ಈ ಲೈಕ್ ಮಂತ್ ಬಿಡು ದಾಯಿಗೆ ಮಾತ್ರೆಗಳು ರಿಪ್ಲೈ ಅಂತಂದು ಕೊಲ್ವ ಅವಳು ಒಂಥರ ಸಲಿಗೆದೆಲ್ಲ ಕಾಪೊಂದು ಪಂಡಿರವ
ಹೆಂಗೆ ಕಮೆಂಟ್ ಮಾಡ್ತಾರೆ ಇಷ್ಟ ಎನ್ನ ಎಫರ್ಟ್ಸ್ ಏತುಂಡೋ ಆತೆ ನಿಕ್ಲ ಅದು ಪಂಡ ಇತ್ತೆ 50% ಎನ್ನ ಎಫರ್ಟ್ಸ್ ಪಂಡ ಇತ್ತೆ ನಿಗಲ್ತು ಬಂತ ಇಂಕದಾಲ ಬೆನಿಫಿಟ್ಸ್ ಇದ್ದದ ನಿಕಲ್ ತುಂಡನೇ ಇಂಕಲ ಸೊ ಅವೇನ ಮನಸ್ಸುಡುಂಡು ಅಂಚದು ಎನ್ನಿಕ್ಲಿಗೆ ದದ ನಿಕ್ಲ ಮಿತ್ ರೆಸ್ಪೆಕ್ಟ್ ಉಂಡು ಇಂಕ್ ಎನ್ನಿಕ್ಲ ಕಮೆಂಟ್ಗೆ ಏರ್ ಪೋಗ್ಲ 1 ಮಿಲಿಯನ್ ಆಂಟ್ಲ ಅಪ್ಪಜಿ ಆಂಟಲ್ಲ ಯಾನ್ನಿಕ್ಲಿಗೆ ರಿಪ್ಲೈ ಕೊಡ್ತೆ ಇಂದು ಸತ್ಯ ಅಂದೇನೊಂದು ಬರೋದಿಲ್ಲವ ಅದಕ್ಕೆ ಅವು ಏತು ಬಿಸಿ ಇತ್ತಲ್ಲ ಒಂಜು ಕರೀದಾನೆ ರಿಪ್ಲೈ ಮಲ್ತೆ ಮನ್ಪೆ ಬುಕ್ಕದ ಪಂಡ ಅಲ್ಲಿ ರಿಪ್ಲೈ ಅಂತ ಜಲ ಪಂದು ಮಲ್ತನ ಕಮೆಂಟ್ ಡಿಲೀಟ್ ಅನ್ಪಡ್ಸಿ ಯಾನುಲ್ಲೇ ಕಮೆಂಟ್ಗೆ ರಿಪ್ಲೈ ಕೊಡ್ರಾಗ ಸೊ ಅಂಚ ಬುಕ್ಕೊಂಜಿದಾದ ಪಂಡ ಯೂಟ್ಯೂಬ್ದ ಪೇಮೆಂಟ್ ಬತ್ತಾನ ಮಸ್ತ್ ಜನತ ಕ್ವಶನ್ ಒಂದೊಂಜಿ ಯೂಟ್ಯೂಬ್ದ ಪೇಮೆಂಟ್ ಬತ್ತಾನ ಬಂದು ಸೊ ಇಂಕ ಗೈಸ್ ಇಂಕ ಪೇಮೆಂಟ್ ಬೈಜಿ ಗೈಸ್ 2 ವರ್ಷದ ಜರ್ನಿ ಇಂಕ್ ಪಂಡ ಯಾನ ಆತ ತಾಳ್ಮೆದು ತೊಂದೆ ಏನು 2 ವರ್ಷ ಆಂಡ್ಲ ಇಂಕ ನಲ್ಲ ಪೇಮೆಂಟ್ ಬತ್ತಿச்சு 1 ವರ್ಷ ಕರಿತೀನಿ ಇಂಕ ಮಾನಿಟೈಸೇಷನ್ ಆನ್ ಆಡಂಡ ಆನ್ಲ ಇಂಕ ವ್ಯೂಸ್ 400 250 ಇಂಚ ಬರಂತ ಅಂಚದು ಈತು 0.32 0.18 ಇಂಚ ಇನ್ಕ್ರೀಸ್ ಅಂತಿತ್ತು ಡಾಲರ್ ಮತ ಅವು ಮತ್ತು ಅಂಚ ಮತ್ತು ಆಂಡ ಉಂಡತ $1 ಏತ್ ಟೈಮ್ ಬೋರ್ಡ್ ಗೊತ್ತಾನೆ 4 ವೀಡಿಯೋ ಪಾಡೋಡಿತ್ತಂದು ತುಂಬ ಮತ ಇತ್ತು ತೊಂದರೆ ಐತಿ ಇತ್ತು ಒಂಜಿ 0.92 ಇಂಚ್ ಅಂಡ್ಲ ಹಾಕೊಂಡು ದುಂಬು 0.18 ಇಂಚ್ ಮಾತ ಒಂದಿತ್ತು ಒಂಜಿ ವೀಡಿಯೋಗು ಭಾರಿ ಕಮ್ಮಿ ಒಂದಿತ್ತು ಆಯ್ತು ಒಂಚೂರು ಮಸ್ಕ ತೊಚ್ಚು ಚೂರು ಅಡ್ಜಸ್ಟ್ ಮಾಡ್ತಾನೆ ಗೈಸ್ ಐಡ್ದಕ್ಕೆ ದಾತ ಪಂಡ ಟೋಟಲ್ 4 ಕ್ವಶನ್ ಇತ್ತು ಆಯ್ತು ಒಂಜು ಮರತ್ತನು ಗೈಸ್ ದಾದನ ಪನ್ಪನ ಎಕ್ಸೈಟ್ಮೆಂಟ್ ಮರತ್ತು ಬಂದು ಬುಕ್ಕ ಚಿಕ್ಕಿ ಮಿಡ್ಲಿಟ್ಟು ಕಾಲ್ ಅಂತಿರತ್ತ ಸೊ ಅಂಚದ್ದು ಅವು ಮಂಡ್ಯದ ಪೋಂಡು ತುಕ ನೆನಪನಾಗೆ ನೆಕ್ಸ್ಟ್ ವೀಡಿಯೋ ಮನಿ ಪನ್ಪೆ ಸ್ವಂಚ ಇಂಕ ಪೇಮೆಂಟ್ ಇಟ್ಟು ಮುಟ್ಟ ಬೈಜಿ ಐಡ್ದಕ್ಕ ದಾದ ಪಂಡ ಅವೇ ಬುಕ್ಕೊಂದು ದಾದ ಪಂಡ ಕೆಲವುದಕ್ಕೆ ಥ್ಯಾಂಕ್ಸ್ ಪನ್ನಿರೋಂಡು ಪಂಡ ಯಾನು ಫಸ್ಟ್ಗೆ ಎಂಕ್ ಸಬ್ಸ್ಕ್ರೈಬರ್ ಅದು ಒಂಜಿ ಏನ 500 ಜನ ಸಬ್ಸ್ಕ್ರೈಬರ್ನ ಕ್ಲಿಪ್ನಾಗ ಒಂಜಿ 2 ಜನ ಹಿಂಗೆ ಮೆಸೇಜ್ ಅಂತ ಅಂತೀರಿ ಏನ ವೀಡಿಯೋಸ್ ಸೊಕ್ಕಾಪುನಂದು ಪಂಡ ಏನೊಟ್ಟಿಗೂ ಸ್ಟಾರ್ಟಿಂಗ್ ನಾನು ಬೂಸ್ಟ್ ಮಂತ್ನಾಗ್ಲಕ್ಲ ಮತ್ತು ಯಾನು ಏರೇನು ಬೊಂಡ್ಲ ಮರಪ್ಪೆ ಸ್ಟಾರ್ಟಿಂಗ್ ಬೂಸ್ಟ್ ಮಂತ್ನಾಗ್ಲಿ ನಾನು ಮರಪ್ಪುಚ್ಚಿದೆ ಪಂಡ అయితే ನಮಗೆ ಒಂದು 50,000 ಸಬ್ಸ್ಕ್ರೈಬರ್ ಆಯ್ಬುಕ್ಕ ನಮ್ಮೊಟ್ಟಿಗೆ ಬರ್ಪುನ ಒಂದು ದದ ಒಂಥರ ನಮ್ಮ ಇಷ್ಟ ಅದು ಅಲ್ಲಿಗೆ 50,000 ಸಬ್ಸ್ಕ್ರೈಬರ್ ಉಂಡು ಅಂಚ ಬಂದು ಪಿರ ಬರ್ಪುನಕ್ಲೆ ಇಪ್ಪರು ಅಂಡ ಎನ್ನೊಟ್ಟಿಗೆ 500 ಸಬ್ಸ್ಕ್ರೈಬರ್ ಇಪ್ಪನಾಗ 100 ಸಬ್ಸ್ಕ್ರೈಬರ್ ಇಪ್ಪನಾಗ ಎನ್ನೊಟ್ಟು ಬತ್ತಿನಕ್ಲೆ ನಾನು ಮರಪರಲ್ಲಿ ಅಪ್ಪಾಗ ಎತ್ತೇತೋ ಮಲ್ಲಾಗಲಿ ಬರ್ಬೇರಿ ಏನಟ 50,000 ಸಬ್ಸ್ಕ್ರೈಬರ್ ಅನ್ನಾಗ ಒಂಚೂರು ಬೇತೆ ಯೂಟ್ಯೂಬರ್ನಾಗೆಲ್ಲ ಸೇರೋನು ಇರೋದನ್ನ ಅಂಡ್ ನಾನು ಬೂಸ್ಟ್ ಮಂತ್ನಾಗ್ಲಿ 500 ಸಬ್ಸ್ಕ್ರೈಬರ್ ಇಪ್ಪನಾಗೆ ನಾನು ಬೂಸ್ಟ್ ಮಂತ್ನಾಗ್ಲಿ ನಾನು ಏಪಗ್ಲ ಮರಪಾಯ ಅವೇನು ಪನೊಂದಿಪ್ಪೆ ಬಟ್ ಏನಾಗಲ್ತ ಅವ್ರವ್ರ ಕಿರಿಕ್ ಮಂತೊಂದಿಪ್ಪೆ ಅವ ಇಂಕ ಭಾರಿ ಖುಷಿ ಆಗ್ಬಿಡವ ಕಿರಿಕ್ ಮಂತೊಂದಿಪ್ಪರ ಸೊ ಒಂಜಿ 2-3 ಜನ ಏನಾಡ ಪಂತೀರು ಒಂದು ಯೂಟ್ಯೂಬ್ನ ಇಡೆ ಗೊಂತ ಹೊರ್ಜಿ ಅಯ್ಯಪ್ಪ ಒಂಜಿ ದಿನ ಅಂತೂ ಬರ್ಪುಂಡು ಟೈಮ್ ಬರ್ಪುಂಡು ಈ ಬುಕ್ಕದಾದ ಪಂಡ ಈ ಜಾಸ್ತಿ ನೀವು ಎಕ್ಸ್ಪೆಕ್ಟ್ ಮನ್ಪೊಡ್ಜಿ ಎಡ್ದಕ್ಕೆ ಏನು ಓವರ್ ಥಿಂಕ್ ಮಂತೊಯ್ತೆ ಬುಕ್ ಎಕ್ಸ್ಪೆಕ್ಟ್ ಮಂತೊಯ್ತೆ ಈತೆ ಬರೋಡು ಈತೆ ಆವೋಡು ಮತ್ತು ಅವನ್ಪರ ಬಲ್ಲಿನ ಮತ್ತು ಪಣ್ಣ ಒಯ್ತಿರು ಅಂಚ ಮಸ್ತ್ ಸಪೋರ್ಟ್ ಮಂತದೇರು ಸೊ ಅಕ್ಲಿಗೆ ಮಾತ್ರ ಥ್ಯಾಂಕ್ಸ್ ಪನ್ನೋಡು ಅಡ್ದಕ್ಕೆ ಏತು ತಾಳ್ಮೆಂಡ ಬುಕ್ಕ ಕೆಲವುದಕ್ಲು ಬೂಸ್ಟ್ ಮಂತಿನವಲ್ಲ ಆತಿ ಎಂದು ಕಂಡ ಎನ್ನ ತಾಳ್ಮೆ 50% ಇತ್ತಂಡ ಕೆಲವುದಕ್ಲು ಬೂಸ್ಟ್ ಮಂತದಿರುತ್ತೆ ನಾನು ಅವಲ ಐಟೆ ಈತ ಸಮಯಾನ ದುಂಬು ಬತ್ತಿನ ಐಟೆ ಈತ ಸಮಯಾನ ದುಂಬತ್ತಿನ ಮಾತ್ರೆಗಳ ಥ್ಯಾಂಕ್ ಯು ಸೋ ಮಚ್ ಗೈಸ್ ನಾನು ಇಡ್ಡೆ ಮುಟ್ಟ ಕೊಂತನಿಗೆ ಪಂಡ 5,000 ರೀಚ್ ಒಂದು ನಾನು ನೂದೌಡು ಸಬ್ಸ್ಕ್ರೈಬರ್ 5,000ಗೆ ತಂದರಿಜ್ಜಿ ಒಂಚೂರು ಲೇಟ್ ಅನ್ನ ಮಲ್ಲಿಜ್ಜಿ ಇತ್ತು ನಿಧಾನ ಟನ್ಲ ಅವನುಂಡ ತಂದು ಖುಷಿ ಅವನುಂಡು ಪಂಡ ಐತೆ 2 ವರ್ಷದ ಇದು ಮುರಣಿ 2 ತಿಂಗಳು ದುಂಬ ಏನ 2,000 ಇತ್ತನದ ಐತೆ ಸಡನ್ ಒಂಚೂರು ಜಾಸ್ತಿ ಅಂದತ್ತ ಯಪ್ಪ ನಾನು ಒಂಚೂರು ಟೈಮಡ್ ಇನ್ಕ್ರೀಸ್ ಒಂದು ನಂಬುದೆ ಯೂಟ್ಯೂಬ್ ಹಿಡಿದಾದ ಪಂಡ ಯಾನ್ ನೆಂಟಿನ ಲೆಕ್ಕದು ಯಾನೇ ಮಲ್ಲ ಜನ ಒಂಚೂರು ಸಬ್ಸ್ಕ್ರೈಬರ್ ಆಯ್ಬೇಕು ಯಾನೇ ಮಲ್ಲ ಜನ ನಿಕ್ಲಿದ್ ಜನ ಎಂಕ್ಲೆಂಚತ ಮಲ್ಲ ಜನ ಅನ್ಯಾನೊಂಜಿ ಕರೆಕ್ಟ್ ಮನಸ್ಸಿಡ್ದು ಒಂದಿಡ ಪಂಡ ಐತೆ ಯಾನ ಏತೇ ಸೋಕು ಎಡಿಟ್ ಮಂತದು ಏತೇ ಸೋಕು ಪಾಂಡಲ್ಲ ಇತ್ತು ನಿಕ್ಲು ತೊಗೊಂಡಾತ ಎಂಕಲ ಬೆನಿಫಿಟ್ ಆಪುನ ಸೊ ಅಂಚ ಬುಕ್ಕದಾದ ಪಂಡ ಜಾಬ್ದ ಡೀಟೇಲ್ಸ್ ಇದು ಸದ್ಯಗೆ ಏನು ಶಾರ್ಟ್ಸ್ ಪಾಡೊಂದಿಲ್ಲ ಐತೆ ಏನು ಕೆಲವು ವೀಡಿಯೋಸ್ ಮತ್ತು ಅಪ್ಲೋಡ್ ಆರುಂಡು ಸೊ ಅಂಚದು ಇತ್ತೆ ಸದ್ಯಗೆ ಏನು ಶಾರ್ಟ್ಸ್ ಪಾಡೊಂದಿಲ್ಲ ನೆಕ್ಸ್ಟ್ ತೂಕ ವೀಡಿಯೋ ನಿನ್ನೆ ಅಪ್ಲೋಡ್ ಮಾಡ್ತಾರೆ ಆಪಂಡ ಬಂದು ತೊಂದರೆ ಜಿ ಜನಕ್ಕೆ ತೂಂದುಲ್ಲೇರು ಶಾರ್ಟ್ಸ್ ಮತ್ತು 300 ರೀಚ್ ಅವನುಂಡು ಸೊ ಗೈಸ್ ಕತ್ತಲೆ ಒಂದತ್ತಂದು ಒಂಜಿ ಮಿನಿ ಲಾಗ್ ಏನಿತ್ತ ಒಂಜಿ ಏನ 2 ವರ್ಷದ ಯೂಟ್ಯೂಬ್ ಆ್ಯನಿವರ್ಸರಿ ಬಗ್ಗೆ ಪಾತ್ರರಾಗಿತ್ತಂದ್ರೆ ಒಂಚೂರು ಒಪಿನಿಯನ್ ಶೇರ್ ಮಾಡ್ತಾರೆ ಇತ್ತಂದ್ರೆ ನಾನೊಂಚೂರು ಪಾತಿರ್ಗ ಅವು ನಮ್ಮ 5,000 ಸಬ್ಸ್ಕ್ರೈಬರ್ ರೀಚ್ ಆನಾಗ ಸೊ ಐಕದಲ್ಲ ಜಾಸ್ತಿ ಟೈಮ್ ಇಜ್ಜಿ ನನ್ನ ಬರ್ಪಿನ ಸಂಡೇದಲ್ಲೇ ಅವು ಸಂಡೇ ನಾನು 5,000 ಸಬ್ಸ್ಕ್ರೈಬರ್ದ ದದಾಲಂಚಿ ಎಲ್ಲಿ ಮಟ್ಟ ನಾನು ಸೆಲೆಬ್ರೇಟ್ ಮಾಡ್ಕೊಡು ಬಂದಲ್ಲೇ ಸೊ ಏನೊಟ್ಟು ಗಿಪ್ಪಲಿ ಥ್ಯಾಂಕ್ ಯು ಸೋ ಮಚ್ ಸ್ಟೇ ಕನೆಕ್ಟೆಡ್ ಬಾಯ್